ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಧನು ಬಿರ್ವಾಸ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ ಏನು ಚೊಲ್ಲರು ಮಾತೆಲ್ಲ ಸೋಕೆ ಅಂತೇನು ವಿಷಯ ದಾದ ಪಂಡ ಏನೊಂಜಿ ಕೇನು ಮಾರೆ ಈ ಫ್ಯಾಮಿಲಿಡು ಒರಿ ಆನುಮಗೆ ಆಯ ಮದಿಮೆ ಆಯಂದಂಡ ಆ ಫ್ಯಾಮಿಲಿ ಬೊಡೆದಿ ಬೊಕ್ಕ ಪಪ್ಪ ಅಮ್ಮನು ಎಂಚ ಮ್ಯಾನೇಜ್ಮೆಂಟ್ ಪೊಲಿ ಈ ಪಂಡದ ಒಂಜಿ ನಾನು ಇನ್ನಿತ್ತ ಒಂಜಿ ಪಾತಿರೋಡು ಪಂಡದು ಬರ್ತೀನಿ ವಿಷಯ ದಾದ ಪಂಡ ಆ ಫ್ಯಾಮಿಲಿಡ್ ದಾದಾಂಡಲ ಒಂಜಿ ಕಚ್ಚಾಟ ಆಪುಂಡು ಒಂಜ ಮಾಮಿ ಮಾಮುಕ್ ಗಲಟೆ ಅತ್ತಂಡ ಆ, ಮಾಮಿ ಮರ್ಮಲೆಗ್ ಗಲಾಟೆ ಆವೊಂದಿಪ್ಪುಂಡು. ಪ್ರತಿ ಒಂಜಿ ವಿಷಯಗಳ ದಾದನ ಒಂಜಿ ನಮ್ಮ ಫ್ಯಾಮಿಲಿಡ್ ಅಮ್ಮ ಪಪ್ಪ ಮದಿಮೆ ಆಪಿನ ಟೈಮುಡು ಎನ್ನುವೆರ ಪಂಡದು ದಾದನ ಅಕ್ಲ ಮನಸ್ಸಿಗೆ ಬರ್ಪುನದನ್ನ ಎನ್ನ ಮಗೆ ನನ್ನ ಮರ್ಮಾಲು ಬತ್ತಿ ಬೊಕ್ಕ ಅಲ್ನ ಪಾತೆರನೆ ಕೇಂಡದು ಎಂಕ್ಲೆನ್ ದೂರ ಮಲ್ಪುವಿನ ಪಂಡದು ಆಪುಂಡು ಅದಾದನ ಅವು ಮರ್ಮಲ್ ದಾದ ಪಂಡನಲ್ಲ ಆ ಮಾಮಿನಕ್ಲೆಗ್ ಬೆಚ್ಚಾಪುನಿ ಒಂಥರ ಬೇಜಾರಾಪಿನಿ ಏನನ್ನ ದೂರ ಮಲ್ತೆ ಆಯ್ ಮಗೆಯನ್ನ ಒಡದಿನ ಪಾತೆರನೆ ಕೇಂದು ಎಂಗಳ್ಡ ಆತಿತ್ತ ಪಾತೆರೊಂದಿಜ್ಜೆ ಇಂಚ ಪೂರ ಆಪಿನಿ ಎಲ್ಲರ ಮನೆಯ ದೋಸೆ ತೂತೆ ಎಂದು ಪನ್ಪೇರು ಆಂಡ ಆ ಒಂಜಿ ವಿಷಯ ನಿಜ ತೇಂದಾಪುನಿ ಎಂಕ್ ನಿಕುಲು ನಾನು ಶೇರ್ ಮಾಡ್ಬಿಟ್ಟೆ ಒಂದು ವಿಷಯ ನಿಜ ದಾಯಕ ಪಂಡ ಈ ಮರ್ಮಲೆಗ್ಲ ಇಲ್ಲಡಿಪ್ಪುನ ಮಾಮಿ ಮಾಮು ಇಷ್ಟ ಅಪ್ಪುನಿ ಹಿಡ್ದಿಲ್ಲ ಅಕ್ಕಲ್ನ ಮಾಮಿ ಮಾಮಿನ ನೆರೆ ಅವರ ದಕ್ಕಲು ಅದು ಪಂಡ ಕೈತಾಲ್ದಿಲ್ಲ ದಕ್ಕಲು ಅಕ್ಕಲ್ಡ ಮಸ್ತ್ ಎಡ್ಡೆಡು ಪಾತೆರೊಂದು ದಿಪ್ಪುವೆರು ಆ ಮೋಕಿನ ಮಾಮಿ ಮಾಮ ಕುರ್ದಿಪ್ಪುಜೀರು ಅವೇ ನಮ್ಮನ ಅಪ್ಪ ಅಮ್ಮಲ ಬರಿತಿಲ್ಲದಕ್ಲೆಗ್ ಎಡ್ಡೆಡು ಪಾತೆರ್ನೇನು ಮಾಮಿ ಮರ್ಮಲೆಡ ಆತ ಮೋಕೆಡು ಪಾತೆರು ಸೇರಿ ದಾದನ ಆಕಲ ಮನಸ್ಥಿತಿ ಡಂಚ ಆಪುಂಡ ಇಟ್ಟು ಸಪರ ಆಪುನಿ ಏರು ಪಂಡ ಆ ನಮಗೆ ದಾಯಕ ಪಂಡ ಆಗ ಇಂಚಿದ್ದ ಅಪ್ಪಮ್ಮೆ ಅತ್ತಂಡ ಇಂಚಿದ ಮರ್ಮಲ ಅಯ್ ಒಂಜಿ ಯಾನೊಂಜಿ ತಿಂಕ್ ಮಲ್ಪುಂದದ ಪಂಡ ಆಯೆ ರಡ್ಡು ಜನಲ್ಲ ಮ್ಯಾನೇಜ್ ಮಲ್ಪುಲಕ ಒಂಜಿ ಕಲ್ಪೊಡ ಆಪುಂಡು ಪಂಡದು ದಾಯಕ ಪಂಡ ಬೊಡೆದಿಗೆ ಇಂಪಾರ್ಟೆಂಟ್ ಕೊರೊಡು ಅಂಡ ಪೆದ್ದಿ ಅಪ್ಪಮ್ಮೆ ಆಗೊಂಡತೆ ಆತೆ ಇಂಪಾರ್ಟೆಂಟ್ ಕೊರೊಡು ಪಂಡದ ಆಪುನಿ ಅಲೆನ್ ಬೊಡೆದಿ ಅಲೆನ್ ಆಯಿನಲೆನ್ ಕನ್ವಿನ್ಸ್ ಮಲ್ತದು ಎನ್ನ ಅಪ್ಪ ಅಮ್ಮತ ಈ ಅಕ್ಕಳ್ಡ ಮೋಕೆಡಿತ್ತಂಡ ಅಕುಲ್ಲ ನಿಂಡ ಮಸ್ತ್ ಮೋಕೆಡಿಪ್ಪುವೆರು ಅಂಚನೆ ಅಪ್ಪ ಅಮ್ಮಗಲ ಪನೋಡು ಆಪುಂಡು ನಿಕುಲು ಅಲ್ಡ ಮೋಕೆಡಿ ಎಡ್ಡೆಡಿತ್ತರ್ನಂಡ ಅಲ್ಲ ನಿಕಲ್ಡ ಮಸ್ತ್ ಮೋಕೆಡಿ ಎಡ್ಡೆಡಿಪ್ಪುವೆರು ಪಂಡದು ರಡ್ಡು ಜಂಟಲ ಪಾತೆರ್ಂಡ ಒಲ್ಲ ಅವು ಎಡ್ಡೆ ರೀತಿಡು ಪೋವ ಪಂಡದು ಎಂಗ ಗೊತ್ತಿಜ್ಜಿ ದಾಯಕ ಪಂಡ ಎಂಗ ಮದಿಮೆ ಆತಿಜ್ಜಿ ಅಂಚ ಅದಿಪ್ಪುನಗ ಆ ಒಂಜಿ ಅಂಚ ಆವ ಪಂಡದು ಎನ್ನ ಒಂಜಿ ಅಭಿಪ್ರಾಯ ದಾಯಕ ಪಂಡ ಯಾನೊಂಜಿ ಸಿಚುವೇಶನ್ ಕೆಲವು ಸಿಚುವೇಶನ್ ತೂತೆ ಐಕೋಸ್ಕರ ಈ ಒಂಜಿ ಎನ್ನ ಪ್ರಶ್ನೆ ಅವು ಮಸ್ತ್ ಜನತ ಇಲ್ಲಡ ಆಪುಂಡು ದಾಯಕ ಪಂಡ ಮಾಮಿ ಮರ್ಮಲ್ಗ್ ಗಲಾಟೆ ಆವಡು ಒಂಜಿ ಲವ್ ಮ್ಯಾರೇಜ್ ಆದ್ ಮಗೆ ಮೀನಿ ಒಂಜಿ ಪೊನ್ನನು ಮದಿಮೆ ಆದ್ ಅವಡ್ ಇಲ್ಲಡ ಲೆತೊಂದು ಬತ್ತಂದಂಡ ಅವು ಮಗೆ ದೂರ ಮಲ್ತಿಲ್ಲಕನೆ ಆಪುಂಡು ದಾಯಕ ಪಂಡ ಎಂಗಲ್ನ ಕೈಡ್ದು ಎಂಗಲ್ನ ಪಾತೆರ ಕೇನಂದಾಯೆ ಮದಿಮೆ ಆಯೆ ಅತ್ತಂಡ ಆ ಇಂಪಾರ್ಟೆನ್ಸ್ ಬೊಡೆದಿಗೆ ಜಾಸ್ತಿ ಕೊರ್ರೆ ಶುರು ಮನ್ಪುವೆ ಅಂಚ ಮನಸ್ಥಿತಿ ಏರೆಗೆ ಆಪುಂಡು ಪಂಡ ಮಾಮಿಗಿಲ್ಲ ನಾನು ಅಮ್ಮ ಪಪ್ಪಗ ಆಪುಂಡು ಅಂಚ ದಿಪ್ಪುನ ನಿಕ್ ಉತ್ತರ ದಾದ ಅವು ಒಂಜಿ ಸಿಚುವೇಶನ್ ಯಾನ್ ಪನ್ನಲಕನೆ ರಡ್ಡು ಜನಕ್ಲ ಇಂಪಾರ್ಟೆನ್ಸ್ ಕೊರ್ದು ಅಕ್ಕಲ್ಡನೆ ಒಟ್ಟಿಗೆ ಉಂತದು ನಿಕುಲು ಎಂಕ್ ರಡ್ಡು ಜನಕ್ಲ ಬೋಡು ನಿಕುಲು ಅಪ್ಪಮ್ಮ ಎನ್ನ ಒಂಜಿ ಕಣ್ಣಿತ್ತಿನಂಚನೆ ಬೊಡೆದಿಲ ಎನ್ನ ಒಂಜಿ ಕಣ್ಣಿತ್ತಿಲ್ಲ ಕಣೆ ನಿಕುಲು ಎನ್ನ ಫ್ಯಾಮಿಲಿದ ರಡ್ಡು ಕಣ್ಣುಲು ನಿಕುಲು ಅಂಚ ದಿಪ್ಪುನಗ ನಮ ಫ್ಯಾಮಿಲಿ ಒಟ್ಟಾದು ಒಂಜೇಲಕ ಮೋಕೆಡಿತ್ತಂಡ ಪಿದೈದಕ್ಕುಲು ನಮಕ್ ಕುಟುದು ಕೊರ್ದು ನಮ್ಮ ಫ್ಯಾಮಿಲಿನ ಆಲು ಮಲ್ಪೆರ ಆವಡ್ ತೂಪುಜೇರಿ ಪನ್ಪಿನಂಚ ದಾಯಕ ಪಂಡ ಒಂಜಿ ಇಲ್ಲದ ಗಲಾಟೆಯನ್ನು ಪೊರ್ಲು ತುಯ್ಯರೆ ಕಾತೊಂದಿಪ್ಪುನಕುಲು ಮಸ್ತ್ ಇಪ್ಪುವೆರು ದಾಯಕ ಪಂಡ ಒಂಜಿ ಇಲ್ಲಡ್ ಒಟ್ಟಾದು ಒಂಜಿ ಅಕುಲು ಫ್ಯಾಮಿಲಿ ಜಾಲಿ ಜಾಲಿ ಉಲ್ಲೆರ್ ಪನ್ನಗ ಬರಿತಿಲ್ಲದಕ್ಲೆಗ್ ಆವಡು ಅಕ್ಲೆಗ್ ಮಸ್ತ್ ನಂಚೆ ಆಪುಂಡು ನಮ್ಮನ ಫ್ಯಾಮಿಲಿ ಫಸ್ಟ್ ಆದಿಪ್ಪುಂಡು ದಾಯಕ ಪಂಡ ಇತ್ತ ನಮ್ಮನ ಅಕ್ಕ ಆವಡ್ ಬಾವೆ ಆವಡ್ ಅಂಚನೆ ಅಮ್ಮ ಪಪ್ಪ ಮರ್ಮಾಲ್ ಅಂಚ ಬುಡೆದಿ ಅವು ಮೇಯ್ನ್ ಇಂಪಾರ್ಟೆನ್ಸ್ ಫ್ಯಾಮಿಲಿ ಆದಿಪ್ಪುಂಡು ಅಕ್ಕಲೆಗ್ ಕೊರ್ಪಿನಾತ್ ಫ್ಯಾಮಿಲಿದ ಇಂಪಾರ್ಟೆನ್ಸ್ ಕೊರ್ದು ಬಾಕಿದ ಅಕ್ಕಲೆಗ್ ಇಂಪಾರ್ಟೆನ್ಸ್ ಕೊರೊಡು ಬಟ್ ಮುಕ್ಕುಲೆಗ್ ಕೊರಂದಿನ ಇಂಪಾರ್ಟೆನ್ಸ್ ಅಕ್ಲೆಗ್ ಕೊರ್ರಬಲ್ಲಿ ಎಂಗ್ ಪುಣ್ಯ ಆತೆ ಮುಕ್ಕುಲೆಗ್ ಏತ್ ಇಂಪಾರ್ಟೆಂಟ್ ಕೊರೊಡು ಪಂಡ ಅವು ನಮ್ಮ ಫ್ಯಾಮಿಲಿ ದಾಯಕ ಪಂಡ ಅಕ್ಕಲು ನಮ್ಮನ್ನು ಸಾಂಕ್ ದಿನಂಚಿನ ಅಪ್ಪಮ್ಮೆ ಅಂಚಿನ ಏನನ ಕೈ ಪತ್ತು ಬೈದಿನಂಚಿನ ಬೊಡೆದಿಗೆ ಕೊರ್ಪಿನಾತ್ ಇಂಪಾರ್ಟೆಂಟ್ ಬೇತಕ್ಲೆಗ್ ನೀವು ನಮ್ಮನ ಕೆಬಿಕ್ ದಾಲ ಕೋಟುದು ಕೊರ್ಪುನಕ್ಲೆಗ್ ಆ ಇಂಪಾರ್ಟೆನ್ಸ್ ಕೊರಿಯರ ಬಲ್ಲಿ ಪನ್ಪಿನಂಚಿನ ಎನ್ನ ಉದ್ದೇಶ ಒಂಜಿ ವಿಡಿಯೋ ಮಸ್ತ್ ಜನಕ್ಕೊಂದು ಅನುಭವ ಆದಿಪ್ಪು ಏರೆಗ್ ಫ್ರೆಂಡ್ಸಿನ ಅನುಭವ ಆದಿತ್ತಂಡ ಕಮೆಂಟ್ ಮನ್ಪುಲೆ ದಾಯಕ ಪಂಡ ನೆಟ್ಟು ಮಸ್ತ್ ಸಪೋರ್ಟ್ ಆಪೆರ್ ಬಾಯ್ಸ್ ಒಂಜಿ
ಗಟ್ಟಿ ನಿರ್ಧಾರ ಮಂತುದು ರಡ್ಡ್ ಜನಲ ಎನ್ನ ಕಣ್ಣು ಪಂಡದು ಉಂತೆಂದಾಂಡ ಆ ಫ್ಯಾಮಿಲಿ ಮಸ್ತ್ ಪೊರ್ಲಾದಿಪ್ಪುಂಡು. ಪಿದಾಯ್ದ ಪಾತೆರ ಪಿದಾಯ್ದ ಕೈತಲಿಲದ ಅಕುಲು ಪೊರ್ಲು ತಿಯರ್ನೆ ಕಾತುಂದು ಇಪ್ಪುವೆರ್. ಅಕಲ್ನ ಪಾತೆರ ಕೇನಂದ ಮಿನಿ ತನ್ನ ಫ್ಯಾಮಿಲಿದನೆ ಎಡ್ಡೆಡು ರೀತಿಡ್ ಪೋಯೆಂಡಂಡ ಅಯ್ ಮಸ್ತ್ ಸಕ್ಸಸ್ ಆಪೆ. ಅಂಚನೆ ಆಯಗ್ ಇತ್ತ ನಮನ್ ಕಡೆಗಣಿಸದ ದುಂಬು ಅವು ಸಕ್ಸಸ್ ತಿಕ್ಕರೆ ಸಾಧ್ಯತೆ ಇಜ್ಜಿ. ಆಂಡ ಅಕ್ಲೆನ್ ಫ್ಯಾಮಿಲಿನಿ ಎಡ್ಡೆ ರೀತಿಡ್ ತೂದು ತನ್ನ ಫ್ಯಾಮಿಲಿನ್ ಎಡ್ಡೆ ರೀತಿಡ್ ಸಾಂಕೆಂಡಂಡ ಸಕ್ಸಸ್ ಮಸ್ತ್ ತಿಕ್ಕು ಪಂಡದು ಎನ್ನಂಚ ಅಭಿಪ್ರಾಯ. ಅಂಚ ಆಪುಂಡ ಪಂಡದು ನಮಕ್ ಮದಿಮೆ ಆತಿಜ್ಜಿ ಗೊತ್ತಿಜ್ಜಿ ಮದಿಮೆ ಆತಿನಕುಲು ಉಂಡೆಗ್ ಕಮೆಂಟ್ ಮನ್ಪುಲೆ. ಐನಾತ್ ಎಲ್ಲರ ಮನೆ ದೋಸೆ ಇಂದ್ ಪನ್ಪಿಲಕನೆ ಮಸ್ತ್ ಜನತಲ ಇಂಚಿನ ಪ್ರಾಬ್ಲಮ್ಸ್ ಇಪ್ಪುಂಡು. ಇಂಪಾರ್ಟೆನ್ಸ್ ಕೊರ್ಪುನ ಆವಡ್ ಬೊಕ ಮಾಮಿ ಮರ್ಮಲ್ನ ಗಲಾಟೆ ಆವಡ್ ಮಾಮಿಗ್ ಮಾಮಿಗ್ ಮರ್ಮಲ್ನ ತುಂಡಾಪುಜಿ. ಅಂಚ ಅವು ಸುರುಕ್ ಬನ್ನಗನೆ ಆ ಒಂಜಿ ಪ್ರಾಬ್ಲಮ್ಸ್ ಸಾಲ್ವ್ ಮಾಮಿ ಮಗಲ ಲಕ ತೂದು ಅಲ್ಡ ಮೋಕೆ ಕೊರಿಯಂಡ ಓಕೆ. ಮರ್ಮಲ್ ತನ್ನ ಅಮ್ಮ ಲಕನೆ ಆ ಮೋಕೆ ಕೊರಿಯಂಡ ಓಕೆ. ಕಣ್ಣು ಕಟ್ಟುಗೋಸ್ಕರ ಇತ್ತ ಅಮ್ಮ ಪಂದ್ ಮಾಮಿ ಮಾಮುವೆ ಪಲ ಮಾಮಿ ಮಾಮಿಯೇ ಮಾಮು ಮಾಮುವೆ ಅಮ್ಮ ಅಮ್ಮನೆ ಪಪ್ಪ ಪಪ್ಪನೆ ಆ ರೀತಿಡ್ ತೂದು ಅಕ್ಲಿನ ಆತ್ ಗೌರವ ತೂಂಡ ಐಕ್ಲ ಒಂಜಿ ಎಡ್ಡೆ ರೀತಿದ ಗೌರವ ಉಪ್ಪುಂಡು ಪನ್ಪಿನಂಚಿನ ಉದ್ದೇಶ ವಿಡಿಯೋ. ಇಂಗ್ದ ಐಕ್ ಪಂಡ ಅನಿಸಿಕೆ ಆಂಡ್ ಈ ಒಂಜಿ ಮಸ್ತ್ ಐಕೆ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ. ಓಕೆ ಟಾಟಾ ಬೈ ಬೈ ಟೇಕ್ ಕೇರ್. ಈ ಒಂಜಿ ಲಾಗ್ ಎನ್ನ ಧನುವೀರ್ವಸ್ ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಐನಾತ್ ವಿಡಿಯೋ ಶೇರ್ ಮನ್ಪುಲೆ. ಟಾಟಾ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡು.